ಭಗವದ್ಗೀತೆ ಕ್ಲಾಸ್ ಅವನು ಎಂಚಾಂಡ್ ಹಾಯ್ ಎಂಚಲ್ಲರ್ ಪೂರ ಯಾನು ಚೂರು ನಾಟ್ ಫೈನ್ ಇನಿ ಬಯ್ಯ ಬೇಗನೆ ಬ್ಲಾಗ್ ಶುರು ಮನ್ಪೊಡು ಅವು ಮನ್ಪೊಡು ಇಂದು ಮನ್ಪೊಡು ಪೂರ ಎನ್ನದಿತ್ತೆ ದಾರ ಕನಯರಿಜ್ಜಿ ಮಲ್ಪೊಡ ಐನ ಪೂರ ಉಂಡು ಅಂಚರಡ್ ಬೇತೇನೆ ಪನ್ಪುಜಿ ಸರ್ಪ್ರೈಸ್ ಮನ್ಪೊಡು ಬಂದಿತ್ತೆ ಬಟ್ ಗಂಟಿತ್ತು ಏಲ ರಡ್ ಇತ್ತೆ ನನ್ನ ಆಟಿಲ್ಲ ಓಡು ಅಂತೆ ಮೂಡ್ ಅಪ್ಸೆಟ್ ಆಂಡ್ ಇನಿತ ವ್ಲಾಗ್ ಅಂತೆ ಬೋರಿಂಗ್ ಅಂತ ಪನೋಲಿ ಆಯುಷ್ನ ಪಪ್ಪ ಒಂಚೂರು ಕೂರು ಒಂದುಲ್ಲೇರು ಮೇಬಿ ಲೈಟ್ ಜ್ವರ ಬರಂದಿಪ್ಪು ಮುರಣಿ ಪುರ ಪನಿಕ್ ಪುರ ತಿರ್ಗದು ನೇಮ ಕೋಲ ಆಟ ಪುರ ತಿರ್ಗದ ದಿಪ್ಪು ಎಂಕಲ ದೊಂಡೆ ಪುರ ಬೇನೆ ನಿಂಗೆ ರಾಪುಜಿ ಕಾಣ್ಲಕ್ಕ ನನಗೆ ಆತು ದೊಂಡೆ ಬೇನೆ ಉಂಟು ಬೊಕ್ಕ ಆರು ತೀರುಜಿ ಮರ್ದು ಪೋದುವಲೆ ಪಂಡ ದಾದಂಬೆ ತೀರುಜಿ ಮರ್ದು ಪೋದುವಲೆ ಪಂಡ ಎಣ್ಣೆಕ್ ಮರ್ದು ದಾದಾಗ್ತುಂಡು ಅಂಚಿನ ದಾಲಾತುಜಿ ಮರ್ದು ದಾದೆ ಕೊರ ಅನ್ಕೊಂಡು ಯಾನ್ ಬನೆ ತಟ್ಟೊಂದು ಮರ್ದು ಕೊನಕ್ ಮಂಡಲ ಬೊರ್ಚಿ ಮನೆಯರು ಸೋಕುಡು ಸೊಂಟೊಡುಕುಲೊಂದು ಬರುವೆರು ಬುಕ್ ಇಂಚಿನಂದು ಪನ್ಪುನಿ ಯಾನು ಏತುಂದು ಮನ್ಪು ಜೋಕ್ಲೆ ಇರ್ದಿಲ್ಲ ಅಂದು ಮಲ್ಕೊಂಡು ಮದ್ದು ಕೊಲೆ ಬಂದಾಗ ಆಪುಚ್ಚಿ ಬಾರಿ ಸೆಕೆ ಆಯ್ತಾ ಒಂದು ಮುರಾಣಿ ಕಂದುಂಡು ಬದನೆ ಮುರಾಣಿ ಸೋಕಿಟ್ಟು ಒಂಚೂರು ನೆರಿ ಕಟ್ಟೊಂದು ಬೈದ್ರು ಊರ್ದ ಬದನೆ ಫ್ರೆಶ್ ಮನ್ಕೊಡು ಬಾರಿ ಟೇಸ್ಟ್ ಹಾಕು ಊರ್ದ ಬದನೆ ಇನಿತ ವಿಡಿಯೋ ನಿಕ್ಲೆ ಒಂಚೂರು ಬೋರಿಂಗ್ ಆವು ಜೋಕರ್ ನಕಲು ಇಜ್ಜಂತೆ ಮಲ್ಲ ಜೋಕರ್ ಜೈದೇರು ಲೈ ಎಲ್ಯ ಜೋಕರ್ ಅಂತೆ ಸೈಲೆಂಟ್ ಉಂಡು ಮಲ್ಲ ಜೋಕರ್ ಇಜ್ಜಿನ ಎಲ್ಯ ಜೋಕರ್ಲು ಅಂತೆ ಸೈಲೆಂಟ್ ಇಪ್ಪುಂಟು ಉಂಡು ತೋಂದುಂಡು ಮನಿ ಪುಜ್ಜಿ ಇತ್ತೆ ಯಾನ್ ಮಲ್ಪುನ ಈ ರೆಸಿಪಿ ಇಡ್ದು ಹೆಚ್ಚಿನಕ್ಲೆ ಬದನೆ ಇಷ್ಟ ಪುಜಿ ಬದನೆ ಕಂಡಯ್ಯ ಬಾ ಪನ್ಪೇರು ಅಂಡ ಯಾನಿತ್ತೆ ಮಲ್ಪುನೇನು ತೂದು ಬದನೆ ತಿನ್ನಂದಿನಕ್ಕು ನಿಕ್ಕು ತಿನ್ನುವಾರು ನಿಜ ಒಳ್ಳೆ ಟ್ರೈ ಮನ್ಪುಲೆ ವರ ಇಂಚ ರೌಂಡ್ ಮೂರೋಡು ಪೋಡಿ ಹತ್ತು ಒನಸಿಗದು ರೌಂಡ್ ಮೂರು ನತ್ತುದು ನಿಕ್ಕು ಪೋಡಿ ಹಿಂದೆನ್ನರು ಒನಸಿಗು ಪೋಡಿದ ಅದಕ್ಕೆ ಬಯ್ಯ ಪಗೇಂಟು ಪುರ ಪೂಜಿ ದೊಂಡೆ ಬೇನೆ ಕಾಂಡಲಕ್ಕನಾಗ ದೊಂಡೆ 4-5 ಏರ ಜಾತ್ ಬೇನೆ ಒಂಜಿ ಚೂರು ದಾಲ ನಿಂಗೆ ಏರ ಪೂಜಿ ಬಾಡದಿನ ಚಾತ್ರ ಒಂತೆ ಮೂರರ ಬಂಗಾರ ಬಾಡರ ಮುರಣಿ ಭಾರಿ ಶೋಕಿತ್ತು ಇನಿ ಸುಮಾರು ತರಕಾರಿ ಬೈದುಂಡು ನನ್ನ ತರಕಾರಿ ಅಂತೆ ದಿನ ತುರ್ರೆ ಕೆಂಜ ಗೋಬಿ ಕೆಂಜ ಬಟಾಟೆ ಹಪ್ಪಳ ಮಜ್ಜಿಗೆ ಮಿರ್ಚಿ ಉಪ್ಪಾಡು ಪೂರೆಲ್ಲ ಬೈದು ನೀನು ಖಾರ ಹಪ್ಪಳ ಚಪ್ಪೆ ಹಪ್ಪಳ ಇನ್ನು 2 ಸಲ ದೆಕ್ಕದು ಒಂದು ಇಂಚ ನೀರುಡು ಪಾಡ್ದೆ ಕಣೇರು ಇತ್ತು ಊರ್ದ ಬದನೆ ಡಾತ್ ಕಣೇರು ಉಪ್ಪುಜಿ ಕಣೇರು ಮಿನಿತ್ತುಂಡ ಪಾವಡು ಕಣೇರು ಇಜ್ಜಿತು ಕಾಯ್ಕೆ ನೆಕ್ಕಿತ್ತೆ ಮಸಾಲ ರೆಡಿ ಮನ್ಪುಗ ಒಂದು ಮಸಾಲ ರೆಡಿ ಮನ್ಪುಗ ಬೊಕ್ಕ ಇನ್ನೇನು ಅರಿತ್ತು ದೆಪ್ಪೊಡು ಒಂಜಿ ಚಮಚದಾತು ಮುಂಚಿದ ಪೊಡಿ ಖಾರ ಜಾಸ್ತಿ ಬಾಡೋಣ ಚೂರು ಜಾಸ್ತಿ ಬಾಡೋಣ ಬೊಕ್ಕ ಒಂಜಿ 1/4 ಚಮಚ ಮಂಜಲ್ ಬೊಕ್ಕ ಒಂಜಿ ಅರ್ಧ ಚಮಚ ಇಂಗು ಪೂರ ನೀರಾವಡು ನೀರಾದ ಇಂಗದ ನೀರು ಬೊಕ್ಕ ಒಂದು ಆಪ್ಷನಲ್ ಪರಿಮಳ ಬೋರ್ಡು ಒಂದು ಇತ್ತಿನಕುಲು ಒಂಜಿ 1/4 ಚಮಚ ಗರಂ ಮಸಾಲೆ ಪಾಡೋಣ 1/4 ಚಮಚ ಅಂಚನೆ ಒಂಚೂರು ಚಾಟ್ ಮಸಾಲ ಇಂದು ಆಪ್ಷನಲ್ ಬದನ ಇಷ್ಟೇ ಜನಕ್ಲೆಗ್ ಇಷ್ಟ ಆಯರಂಡು
ರುಚಿಗೆ ಬೋಡಾಯಿನಾತು ಉಪ್ಪು ಉಪ್ಪು ಒಂಚೂರು ಕಡಕ್ ಪಾಡೋಡ ದಯ ಪಂಡ ಬದನೆ ಒಯ್ತು ನೋಡು ಇತ್ತೆ ಚೂರು ಚೂರೆ ನೀರು ಮೈತದೆ ಕಲಕು ಇತ್ತೆ ನಾನೆತ್ತ ನೀರು ಪೊರ್ಲು ಅರಿತ್ತು ದೆಪ್ಪೊಡು ನೀರು ಉಪ್ಪೆರಲ್ಲಿ ಡ್ರೈ ಆವು ಇತ್ತೇನು ಡ್ರೈ ಅರಿತೆ ಪೊರ್ಲು ಪೂರ ಕ್ಲೆಂಚ ರೆಂಕಾವು ರೆಂಕಲಿಂಚ ದಿವೋ ಮುಂಚಿತ ಪುಡಿ ಬಾರಿ ಘಾಟು ಇಲ್ಲ ಉರಿ ಉಂಡು ಮುಂಕು ಪುರ ಇಂದು ಒರೆಂಕಾದ ಇಂಚ ಪೂರ ಎಲ್ಲ ದೀಕ ಆತ್ನೆಟ್ಟ ಬೇತದಾಲ ಬೇಲೆ ಎತ್ತನ ಮಲ್ಪೊಲಿ ಯಾನ್ ಆತ್ನೆಟ್ಟ ಟೊಮೆಟೊದಂಜಿ ಸಾರು ಮಲ್ಪು ಇಂಜ ಟೊಮೆಟೊ ಸಾರು ಮಲ್ಪು ಎತ್ತಲ ಎಡೆ ಮುಂಚಿದ ಸಾರು ಮಲ್ಪು ಶೀತದ ಬ್ರೆಡ್ ಹಾಕು ಬದನೆ ದಪ್ಪ ಎತ್ತನಲ್ಲ ದಾಲ್ ಹಾಪುಜಿ ಇಂದು ಬೇಗ ಬೇಯ್ಪು ಒಂಜಿ ಸಿಗಟ್ಟು ಬೇಯ್ಪು ಮನ್ಪೇರ ಅಂಚ ದೇ ನಿದ್ರೆನಾ ಬೊಕ ಮಂದಿರಿ ಚುನ್ನ ಮಂದಿರಿ ಪೊದೆತ್ತು ಜೈದರ ತುಲ ದೇ ಮಂದಿರಿ ಪೊದೆತ್ತು ಜೆಪ್ಪೊಡ್ಚು ನನ್ನ ಟೆಂಪ್ರೇಚರ್ ಇತ್ತನಲ್ಲ ಜೋರ ಹಾಕೊಂಡು ಅಂದ ಅಜ್ಜಿ ಬೇಡಿ ಪನ್ನಕ ಅಜ್ಜಿ ಬೇಡಿಲ್ಲ ಬೊಕ್ಕ ಡಾಕ್ಟರ್ ಏರ್ಲ ಇಜ್ಜೇರು ಪನ್ಪುನು ಎಂಗಲ ಓರೋಡು ಡಾಕ್ಟರ್ ಇಜ್ಜೇರು ಅವಸ್ಥೆನೆ ತಟೊಂದು ಕೊನೋಡ ಮರ್ದಗ ಹಾ ತಟೊಂದುಲ ತೋಡ ಬೊಡ್ಚಿ ಮನೆಯಾರು ಪೊರ್ಲೋಡು ಬರುವಾರು ಜೋಕ್ಲಿ ಎದ್ದು ಕಡೆ ಮಾಡ್ತೀನಿ ಜೋಕ್ಲಿ ಎಂಕ್ಲಿಗೆ ಮುಲ್ ಮಂಡೆ ಹಾಳಾಕು ಯಾನು ಮಿನಿ ಒಂಚೂರು ಹುಷಾರಿಜ್ಜಂದು ಉಪ್ಪು ಅಡುಗೆ ಒಬ್ಬ ಅನ್ನ ಮೊಸುಂಟು ಹಾಕೊಂತು ಓಡು ಆರು ಕ್ಯಾರ್ಲೆಸ್ ಮಂತು ಜೊತೆ ಓನದಿ ಬಟ್ ಎಂಕ್ಲೆ ಟೆನ್ಷನ್ ಹಾಕುಚ್ಚಿ ಇದು ಹಚ್ಚಿ ಸರಿಯಾ ಆತ್ಮಲ್ಲ ಬದನೆಗೆ ಟೊಮೆಟೊ ಸಾರು ಮಲ್ಪವನ ತೋಜಾವುಜಿಂದಿತ್ತೆ ಆಂಡಲ ಟೊಮೆಟೊ ಸಾರು ಕೆಲವು ಬಗೆಟ್ ಮನ್ಪೆರ ಹಾಕೊಂಡು ಯಾನ್ ಈ ನಮ್ನೆದೊಂಜಿ ಸಾರ್ಲ ಮನ್ಪ ಇಕ್ ನಿಕ್ಲೆಗ್ ಏರೆಗ ಆಂಡಲ ಬೋರ್ಡ್ ಆವು ಬಂದು ಹಿಂದೆಲ್ಲ ತೋಚ್ಪ ಒಂದುಲ್ಲೆ ಸುರೊಟ್ಟು ಟೊಮೆಟೊನ ಪೂರ ಯಾನು ಮಿಕ್ಸಿಗೆ ಪಾಡುವೆ ರಡ್ಡು ಟೊಮೆಟೊದು ತೊಂದೆ ಬೊಕ್ಕೊಂಜಿ ರಡ್ಡರಿ ಬೆಳ್ಳುಳ್ಳಿ ರಡ್ಡು ಟೊಮೆಟೊ ಇನ್ನೇನಿತ್ತೆ ಗ್ರೈಂಡ್ ಮಂತು ನೋಡು ಬೋಡೋಣಂತೊಂಡು ಸೋಂಟಿಲ ಪಾಡೋಲಿ ಯಾನ್ ಸೋಂಟಿ ಪಾಡುಜಿ ಎಂದೆಕ್ ಒಂಜಿ ಕಾಯಿ ಮಿಂಚಲ ಪಾಡ್ದು ಗ್ರೈಂಡ್ ಮಂತೋನ ಇಂದು ಟೊಮೆಟೊ ಸಾರುಗು ಇತ್ತೆ ಅಂದು ಇತ್ತೆ ಟೊಮೆಟೊ ಗ್ರೈಂಡ್ ಮಲ್ತೆ ಇಂದೆಕ್ ನೀರುಳ್ಳಿ ಜಾಸ್ತಿಲ ಪಾಡೋಲಿ ಯಾನ್ ಮುಲು ಒಂಜಿ ನೀರುಳ್ಳಿ ಪಾಡ್ವೆ ಮಲ್ಲ ಅದೋತ ಮಲ್ಲ ಅತ್ತು ಇತ ಮೂಲೊಂಜಿ ಬನಲದಿ ಇತ್ತೆ ಚೂರು ಎಣ್ಣೆ ಪಾಡ್ವೆ ಒಗ್ಗರಣೆಗೆ ಚೂರು ಸಾಸಿಮಿ ಪಟ ಪಟ ಆಯಿ ಬೊಕ್ಕ ನೀರುಳ್ಳಿ ಸಾಸಿಮಿ ಪಟ ಪಟ ಅಂದಿಕ್ಕೆ ನೀರುಳ್ಳಿ ನೀರುಳ್ಳಿ ಫ್ರೈ ಆದಾಗ ಈ ಗ್ರೈಂಡ್ ಮಾಡ್ತಿದ್ದಿನ ಟೊಮೆಟೊದ ಪೇಸ್ಟನ್ನು ಅದಕ್ಕೆ ಪಾಡೋದು ಅದಕ್ಕೆ ಎಡ್ಡೆ ಮಿಕ್ಸ್ ಮಾಡ್ತಾ ಈಗ ಬಜ್ಜಿ ವಾಸನೆ ಪೂರ ಪೂಡ್ ಬಜ್ಜಿ ವಾಸನೆ ಪೋಯಿನೆಟ್ಟವೇನು ಮಾಡ್ಕೊಡು ಎಣ್ಣೆಡೊಂದು ಎಡ್ಡೆ ಬೇಯ್ತನು ಕಲರ್ ಚೇಂಜ್ ಆಂಡ್ ಅಂಚೆನೆ ಡ್ರೈ ಆವುಂಡುಲ ಬತ್ತನು ತೂವೊಂದುಲ್ಲ ಸೈಡ್ ಪೂರ ಬುಡೊಂದುಂಡು ಇತ್ತೆ ಇಲ್ಲಿಕ್ ಒಂಜಿ 1/4 ಚಮಚ ಮಂಜಲ್ ಅಂಚೆನಂಜಿ ಅರ್ಧ ಚಮಚ ಪೆಪ್ಪರ್ ಪೌಡರ್ ಪಾಡ್ದು ಮಿಕ್ಸ್ ಮಾಡ್ಬೋದು ಟೊಮೆಟೊ ಸಾರು ಮಸ್ತ್ ನಮ್ಗೆ ಎರಡು ಮಂತ್ಪುರಿ ಆ ನೇರು ದುಂಬುಲ ಒಂಜಿ ರಡ್ಡು ಮೂಜಿ ಸಾರು ಮಂತ್ ತೋಷ್ಪದೆ
ದುಂಬುದ ಬ್ಲಾಗ್ಗಳು ಪೂರ ಉಂಡೆ ನೆಚ್ಚ ಶುಕ್ರವಾರದ ಅಟಿಲ್ಡ್ ಹೆಚ್ಚ ಸಾರು ಮಂತದೆ ಇತ್ತೆಂದಕ್ಕೆ ಉಪ್ಪು ಪಾಡು ಉಂಡ ನನ್ನ ನಮಗೆ ಏತು ದಪ್ಪ ಬೋಡು ಏತು ಕೆಂಪು ಬೋಡು ನೀರು ಮೈತೊಂಡ ನಾನಂದು ಕೊದಿ ಬರೋಡು ಕೊದಿ ಬತ್ತಿ ಬೊಕ್ಕ ಅದು ಕೊತ್ತಂಬರಿ ಸೊಪ್ಪು ಇತ್ತಂಡ ಪಾಡೊನ್ನೆ ಬಾರಿಸೋಕ ಕೊತ್ತಂಬರಿ ಸೊಪ್ಪು ಪಾಡ್ನ ಎಂಡ ಕೊತ್ತಂಬರಿ ಸೊಪ್ಪು ಇಜ್ಜಿ ಒಂಜಿ ಏ ಪನ್ಪುನ ಇರಡ ಕೊತ್ತಂಬರಿ ಸೊಪ್ಪು ಏಪ ಉಪ್ಪು ಜಾ ಪಂದು ಮಸ್ತ್ ಸ್ಮೈಲಿ ಸ್ಟಿಕ್ಕರ್ ಕೊಡ್ತೇರು ಆ ಕೊತ್ತಂಬರಿ ಸೊಪ್ಪು ಬಂದು ನಾವು ಮುಕ್ಕಾಲ ಆದಿಪ್ಪಡು ಅದಕ್ಕೆ ಅನಿಜ್ಜಿ ಎಂದು ರಿಪ್ಲೈ ಕೊಡ್ತೆ ಕೊತ್ತಂಬರಿ ಸೊಪ್ಪು ಕಂತೀನಪ್ಪಗ ದಾಲ ಮನ್ಪೆರ ಪೂಜೆ ಹಾಳಾದೇ ಪೋಪುನು ನೆನಪುಲ ಪೂಜೆ ಹೊರ ಕ್ಲೀನ್ ಮಂತ್ ಡಬ್ಬಡ್ ಪಾಡ್ರೆ ದುಂಬು ಫ್ರೀ ಉಪ್ಪುನ ಪೂರ ಮಂತ್ ಒಂದಿತ್ತೆ ಇತ್ತೆ ಲೈಫ್ ಬ್ಯುಸಿ ಅದು ಒಯ್ಕ್ಲ ಟೈಮ್ ಸರಿ ಅದು ತಿಕ್ಕುಚಿ ಅಂಚ ಕೊತ್ತಂಬರಿ ಸೊಪ್ಪು ಹಾಳಾದೇ ಪೋಪುನು ಇತ್ತೆ ಹಿಂದೆನ ಇಮೇಟ್ ಕೊದಿಬೇರೆ ನಮ್ಮ ಬದನೆ ಫ್ರೈಕ್ ರೆಡಿ ಮನ್ಪುಗ ಬದನೆ ಫ್ರೈಕ್ ತವ ದಿಕ್ಕಸುರು ಇತ್ತಂಜಿ ತವ ದಿಗೋಡು ಹಿಂದೆನ ಆಮ್ಲೆಟ್ಗ ತವ ಇಂಕ ಕರ್ಬದೆಟ್ ಮನ್ಪೆರೆ ಮನಸ್ಸು ಇನಿ ಕರ್ಬದೆಟತ್ ನೆಟ್ಟು ಮನ್ಪುಗ ಪಂದು ಇತ್ತ ಹಿಡ್ದು ಒಂಜಿ ನೆಕ್ ರೆಡಿ ಮನ್ಪೆರೆ ಉಂಡು ಇತ್ತಂದೆಕ್ ಫ್ರೈ ಮಲ್ಪೆರೆ ಒಂಜಿ ಏತು ಬೋರ್ಡ್ ಆತು ಯಾನಂಜಿ ಅಂದಾಜಿ ಒಂಜಿ 3 ಚಮಚ ರವೆ ಪಾಡುವೆ ಅಂಚೆನೆ 1 ಚಮಚ ಮೈದಾ ಅಂಚೆನಂಜಿ 1 ಚಮಚ ರೈಸ್ ಪೌಡರ್ ರವೆ ಬೋರ್ಡ್ ಪಾಡೊಂಜಿ ಇನ್ನೇನಿತ್ತೆ ಮಿಕ್ಸ್ ಮಾಡ್ಕೊಳ್ಳೋದು ಪೂರ ಮಿಕ್ಸ್ ಮಾಡ್ಕೊಂಡು ಆಯ್ಬೊಕ್ಕ ಒಂಜೊಂಜೆನೆ ಬದನೆ ನಿಂಚ ಕೋಟ್ ಮಂತ ನೋಡು ಕೋಟ್ ಮಂತ ನಿಂಚ ದೂರ ಇಂಚ ಪೂರ ಮಂತುಂಡ ನಮಕ್ ಮೀನ್ ಕೋರಿ ಬೋರ್ಡ್ ಒಂದಿಜ್ಜಿ ತರಕಾರಿ ಇಡ್ಲ ಮನಸ್ಸು ಸೋಕು ಸೇರು ಸಾರ್ಲ ಬದನೆ ಫ್ರೈಲ ಇತ್ತೆ ಮೂಲೆಯನ್ನು ಪೂರ ಕೋಟಿಂಗ್ ಮಂತದಿಯೆ ಇನ್ನೆಂದೆಲ್ಲ ಡೀಪ್ ಫ್ರೈ ಮಂತರತ್ ಒಂತೆ ನಮ್ಮ ತವಾಟು ಫ್ರೈ ಮನ್ಪೋಲಿ ಒಂಚೂರು ಎಣ್ಣೆ ಮೈತು ನೋಡು ನಾನು ಮರಡಿ ಮಶ್ರೂಮ್ದ ಎಣ್ಣೆ ಎತ್ತಂಡು ಎಣ್ಣೆ ಮೈತೊಂಡೆ ಮತ್ತು ಒಂದೊಂಜನೆ ಮೀಡಿಯಮ್ ಫ್ಲೇಮ್ ದೀದು ಅಂತೆ ಫ್ರೈ ಆಯ್ರೆ ಬಿಡೋಡು ಅಂತೆ ಬದನೆ ಬೇಯರ್ಲ ಉಪ್ಕೊಂಡು ಅಂಚ ಒಂಜಿ ಮೇ ಫ್ರೈ ಆಗ್ತದೆ ಪೂರ ಟರ್ನ್ ಮಂತ್ ಪಾಡು ಎಡ್ಡೆ ಕಾಯ್ದುಂಡು ಎಡ್ಡೆ ಬೇಯ್ದುಂಡು ಇನ್ನೆನ್ನ ದೆತ್ತ ನೋಡ ನನ್ನ ಇಂಚೆನೆ ಊರೆಲ್ಲ ಕೈತೊನ್ವೇನ್ ಬೊಕ್ಕ ಬೆಚ್ಚ ಬೆಚ್ಚ ಉಪ್ಪುನನೆ ಮಿಕ್ಸ್ ಮನ್ಪುಗ ಅಂಜಲ್ ಫ್ರೈ ಬೋಡ ಇನ್ನೆಂತುನಾಗ ಎಂಚುಂಡು ಮಂಜಲ್ ಫ್ರೈ ತಲಕ್ಕನೆ ಎಂಚಾಂಡ್ ಟೊಮೆಟೊ ಸಾರು ಅದು ಸ್ಪೆಷಲ್ ಸಾರು ಬದನೆ ಫ್ರೈ ಎಂಕ್ಲೆ ಕೂಡ ಖಾಲಿ ಬದನೆ ಅದು ಕೂಡ ಮಜ್ಜಿಗೆ ಮಿರ್ಚಿ ಅಬ್ಬಾ ಕಾರನೇ ಅದಕ್ಕೆ ಚಪ್ಪೆ ಮುಂಚೆ ಮನ್ಕೊಡು ಮೇರೊಂದು ಯಾನ್ ಮಲ್ದಿನ ಹತ್ತುದು ಮಜ್ಜಿಗೆ ಮಿರ್ಚಿ ಮೇರೆ ಅಂಗಡಿ ಹಿಡ್ದು ತಂದೀನಿ
ಬದನೆ ಸೋಗಾತ ಎನ್ನ ಇಡೀ ಮೋನೆ ಕವರ್ ಆಪ್ನ ಆತ್ಮಲ್ಲ ಬದನೆ ನಾನು ಕಿಚನ್ ಬ್ಲಾಗ್ ಶುರು ಮಾಡ್ತೀನಿ ಪಾತೆರ ಶುರು ಅಂತಾಗ ಯಜಮಾನರು ಹಾಕೊಂಡಿರು ವಾಯ್ಸ್ ಬಾರಿ ಮೆಲ್ಲಕ್ಕೆ ಕಾಂದು ಇದು ನೀನು ಯೂನಿಯರ್ಲ ಏತಲೆ ಪೊಡಿತ್ತುಂಡ ಸಾರು ಸೂಪರ್ ಎಕ್ಸಿಲೆಂಟ್ ಪೂರ ಮಲ್ತದಲ್ಲಿ ಹೆಂಚಿನ ಸಾರು ತೆತ್ತಿದ ಚಟ್ನಿ ನೆಂಚ ಪುಗಾರ್ವಾರ ಅಂಚೆ ನೀ ಸಾರನ್ನ ಪುಗಾರ್ವಾರ ತರಕಾರಿ ಎಲ್ಲ ಬಾರಿ ಸೋಕ್ ಸೇರುಂಡು ಆಯ್ಜನ ಬದನೆ ತಿನ್ಪುನೆ ಅಜ್ಜಿ ಒಂದು ಪ್ಲೇಟ್ ನಾಲ್ದಿ ಒಂದೇ ಮಾತ್ರ ತರಕಾರಿ ಎಲ್ಲ ತಿನ್ನೋಡು ಆಯ್ತು ಕೊಂಚ ಟೈಪ್ ತಿಂದಾಯ್ತು ನಿಂಚೆ ಬೇತೆ ಬೇತೆ ಟೈಪ್ ಅಂತ ತಿನ್ನೋಡು ಅಡ್ರೆ ತರಕಾರಿ ಪೂರ ತಿನ್ನೋಡು ಅವು ತರಕಾರಿ ಐಟ್ ನಾನೇ ನ್ಯೂಟ್ರಿಷನ್ಸ್ ಉಟ್ಕೊಂಡು ಓಕೆ ಓಕೆ ಒನ ಸಾಂಡೆಂಕಲ್ಲ ಬಾಜನ್ ದೆಕ್ಕೊಡು ಬಾಜನ್ ದೆಕ್ಕನ ದುಂಬು ಯಾನು ದಾದ ಪಂಡ್ರೆಂಡು ಪಂಡ ಇಸ್ಕಾನ್ದಕಲ್ಲ ಭಗವದ್ಗೀತೆ ಕ್ಲಾಸ್ ಆವೊಂದುಂಡು ಝೂಮ್ ಆ್ಯಪ್ಡು ಅಕ್ಲು ಜನ ಕ್ಲಾಸ್ ಅಟೆಂಡ್ ಆತೇರು ಯಾಲ ನನ್ನ ಅಟೆಂಡ್ ಆಪೆ ಬೊಕ್ಕ ಒರಂಬ ಮುಕ್ಕಾಲೇಕು ಮುಗಿಯುಂಡು ಆಯ್ತು ಬೊಕ್ಕ ಯಾನು ಈ ಬ್ಲಾಗನ್ನು ಕಂಟಿನ್ಯೂ ಆತ್ನೇಟ ಏರ್ನ ಪೂರ ಕಮೆಂಟ್ಸ್ ಹಾಯ್ ಪಂದ್ರೆ ಪಂತರು ಆತ್ನೇಟ ಒರಂಬ ಮುಕ್ಕಾಲು ಮುಟ್ಟದ ಪೂರ ಬೊಕ್ಕ ಹಾಯ್ ಪಂಪೆ ಬೊಕ್ಕೊಂಜಿ ಬದನೆ ಫ್ರೈ ತದ ಪಂಡ ಬದನೆನ ಕ್ರಿಸ್ಪಿ ಆಪುನಾತು ಫ್ರೈ ಮನ್ಪಲೆ ನಾನು 2 ಸರ್ತಿ ಪಾಡ್ನ ಕ್ರಿಸ್ಪಿ ಆಪ್ಲಕ ಕೈತೆ ಫ್ರೈ ಮಲ್ತೆ ಮೂಜಿನ ಸರಿ ಏತು ಕಾಪುನು ಪಂಡ ಒಂದು ಅರ್ಜೆಂಟ್ ಹಿಡ್ದೆತ್ತೆ ಓ ಕ್ರಿಸ್ಪಿ ಜನ ಆತೊಂಜಿ ಟೇಸ್ಟ್ ಇಜ್ಜಿ ಒಂಥರ ಮೆದು ಇಪ್ಪುಂಡು ನಡುಟು ಕ್ರಿಸ್ಪಿ ಅಣ್ಣ ಸೂಪರ್ ಇಪ್ಪುಂಡು 2 ಸರ್ತಿ ಮಲ್ತಿನ ಕ್ರಿಸ್ಪಿ ಆತನು ಲಾಸ್ಟ್ ಕೊಂಚ ಕಾಪೊಡ ತಾಪಂದು ಮಸಾರಂಡ ಅಕ್ಕುಲ್ಲ ಒನಸು ಕುಲ್ದು ಕಾತೊಂದಿದ್ದೇನೆ ಈಗ ಒಂತೆ ಫ್ರೈ ಮಂತಿದ್ದೆತ್ತೆ ಅವ ಆತೊಂದು ಜಡ್ಡೆ ಆಯ್ಜಿ 2 ಸಲದ ಬಾರಿ ಸೋಕಿತ್ತು ನಂಚ 2 ಪೀಸ್ ಅವು ಕಾಯಂದಿನೇನು ಬಂದ ನಡು ಮೆದು ಇತ್ತಿನೇನಂತೆ ದಕ್ಕಂಡು ಬೊಕ ಉಪ್ಪು ಕಡಕ್ ಬಾಡ್ಲೆ ಉಪ್ಪು ಇತ್ತಿಜಿಂದಲ್ಲ ಎಡ್ಡೆ ಹಾಪುಜಿ ಉಪ್ಪು ಕಡಕ್ ಬಾಡ್ಲೆ ಓಕೆ ನಾನು ಭಗವದ್ಗೀತೆ ಕ್ಲಾಸ್ ಅಟೆಂಡ್ ಮಂತದು ಬರ್ಪೆ ಬೊಕ್ಕ ಬಾಜನ ಪುರ ದೆಕ್ಕೊಂಡು ಕಿಚನ್ ಪೂರ ಇತ್ತೆ ಕ್ಲೀನ್ ಮಲ್ತಾ ಇನಿ ಗಂಟೆ ಪತ್ತ ಅರಾಂಡ್ ಗಂಟೆ 10 ಅರಾಂಡ್ ಎನ್ಮರೆಡ್ದು 10 ಗಂಟೆ ಊಟ ಇತ್ತು ಭಗವದ್ಗೀತೆ ಕ್ಲಾಸ್ ಅವು ಆದಾನಾಗ ಚಾರ್ಜ್ ಮುಗಿಂಡು ಅಂಚ ಚಾರ್ಜ್ಗೆ ದೀದು ಕಿಚನ್ ಪೂರ ಕ್ಲೀನ್ ಮಂತದು ಇತ್ತೆ ಬರ್ತೀನಿ ನನ್ನ ನಿಕಲ್ನ ಕಮೆಂಟ್ಸ್ ಪೂರ ತೂಡು ಲೈಕ್ ಕೊರೋಡು ರಿಪ್ಲೈ ಕೊರೋಡು ಓದೋಡು ಹಾಯ್ ಪಣ್ಣಕ್ಕೆ ಹಾಯ್ ಪನ್ನೋಡು ಆರು ಬೇಗ ಜೈದೇರರೆ ದಾಲ ತೀರುಜಿನಿ ಎಂಕ್ಲೆಗ್ ಟೆನ್ಷನ್ ಬಲ್ಲಿಂದ ಒಂತೆ ಕೊಡ್ತು ಮನಸ್ಪುರ ಆಯ್ನಟ ಮಲ್ಲ ಹುಷಾರಿತ್ತಿಲಾಗ ಫೋಸ್ ಕೊರಿಯರು ಮನಸ್ಸು ಆಯ್ನೆ ಪೊಜ್ಜೆತ್ತೇರು ಒಂತೆ ಕೊಡ್ತು ಒಂಜಿ ಅರ್ಧ ಗಂಟೆ ಆರ್ಲ ಇತ್ತೇರು ಭಗವದ್ಗೀತೆ ಕ್ಲಾಸ್ಗೆ ಇಂಬೆ 10 ನಿಮಿಷ ಎಲ್ಲ ಕುಲ್ದುಜೆ ಆಯುಷು ಯಾನ್ ಫುಲ್ 10 ಗಂಟೆ ಮಟ್ಟ ಕುಲ್ದಿಯೆ ಆಯುಷು 10 ಒಂಜಿ 1/4 ಗಂಟೆ ಜಾಯ್ನ್ ಆಯ್ನದ ಒಂಜಿ 1/4 ಗಂಟೆ ಕೆವಿ ಕೊರಿಯೆ ಅದಕ್ಕೆ ಆಟದಿದ್ದು ಕುಲ್ದೆ ಇತ್ತ ಲೈಟ್ ಪೂರ ತೆಕ್ಕದು ಒಳ್ಳೆ ಅಂತ ಉಪ್ಪು ನಾನು ಆಟದಿದ್ದು ಸೋಪಡ ಜೊತೆ ಒಂದೆ ಗಂಟೆ 10 ಅರಾಂಡ್ ನಿತಿನ್ ಪೂಜಾರಿ ಅವ್ರನ್ನ ರಿಸಲ್ಟ್ ನೆಕ್ಸ್ಟ್ ವೀಕ್ ಅವ್ರನ್ನ ರಿಸಲ್ಟ್ಗೆ ವಿಶ್ ಮನ್ಪೆರಂತೇರು ಆಲ್ ದ ಬೆಸ್ಟ್ ನಿತಿನ್ 80% ರಿಸಲ್ಟ್ ಬರಡ್ ಬಂದು ವಿಶ್ ಮಲ್ಪೆ ಒಪ್ಪ ಜೈದಿ ದಾಯ ಕಲ್ಕೊಂಡು ಕಾರ್ ದೆಕ್ಕುವೆ ತಿರ್ಗೋಣ ಕ್ಯಾಮರಾ ಚುನ್ನ ಈ ಪೆಟ್ಟು ತಿನ್ಪೆತ್ತೆ ಅನ್ನ ಕೈಟ್ ಆಯ್ಗಿ ನಾನು ಪನಿಷ್ಮೆಂಟ್ ಕೊರೋಡು ನಿಂತೀನಿ ಕಾಂಡೆ
ಕಾಂಡ ಕಿಚನ್ಗೆ ಬಾಜಂದೆಕ್ಕುನ ಸೋಪ್ ವಾಡ್ರ್ ರೂಮ್ ಕಂತದ ಪಂತೀನಿ ಇಂಬೆ ಅವಲಿತ್ತಿ ನನ್ನ ಪರತ್ ಸ್ಕ್ರಬ್ಬರ್ನ ಪೂರ ದಕ್ಕತೀನಿ ಸ್ಯಾರಿಗೆ ಸ್ಕ್ರಬ್ಬರ್ ಸ್ಪಾಂಜ್ ಪೂರ ಅವು ಹೊಸ ಸ್ಕ್ರಬ್ಬರ್ ಆನಿ ಸ್ಟೀಲ್ದ ಬಾಜನ ಪುರ ದೆಕ್ಕೆರ ಆಪುಜಿ ಅವಂತೆ ಸಾಫ್ಟ್ ಆವುಡು ಇಂಕು ಬಚ್ಚಿಕೊಂಡು ಈತು ಪೊರ್ತಾನ ಬಾಜನ ದೆಕ್ಕೆರೆ 3/4 ಗಂಟೆ ಅರ್ಧ ಗಂಟೆ ಅಣ್ಣ ನಿನ್ನೋಡ ನೀನು ದೆಕ್ಕವಡು ನೀನು ಪನಿಷ್ಮೆಂಟ್ ಕೊರೋಡು ನೆಂತೀನಿ ಅದು ಕಲ್ಕೊಡ್ಚಿ ಚುನ ಎಂಕಲ ದೊಡ್ಡದೇನೆ ಪಾತೆರ ಚುನ ಒಡ್ಚಿ ಚುನ ಇವಾಗ ರಾತ್ರಿ ಆನ್ಲೈನ್ ಕ್ಲಾಸ್ ಕೊರ್ರೆ ನೋಡು ಮಿಸ್ದ ಇಡೀ ದಿನ ಅದು ನಿನಗೆ ದಾಯಿಲ್ಲ ಅವಳು ಇಚ್ಚಿನಿ ಎಪ್ಪತ್ತುಂಟಲ್ಲ ಏತು ತೂಪಲಿಕ್ಕೆ ಯಾವ ಜಾ ಇಚ್ಚಿನ ಏಪಲು ಜಿದ್ದಿಜ್ಜ ರಮಿತಾ ಪೂಜಾರಿ ಬಂದ್ಬಿಡೋರು ಕಮೆಂಟ್ ಮಾಡ್ತಾರೆ ಅಕ್ಲೆಗ ಅಣ್ಣಾಗಲ ಆಯುಷಗ್ಲ ಆಟ ತೋರಿಸಿನ ನಿದ್ರೆ ಬರ್ಪೂಜೆ ತಿಕ್ಕಲ್ಲ ಓವರ್ ಹಾಕೊಂಡಿತ್ತೆ ಎಂಕ್ ಒಂಜಿ ಸೀರಿಯಲ್ ಪುರ ಮರ್ಲಿಜ್ಜ ಅಂದಿಟ್ಟು ಆಂಡಿ ಅನ್ ಸೀರಿಯಲ್ ಪುರ ತೂ ಅಂದಿಟ್ಟು ಆಂಡಿ ಇಜ್ಜಿ ಎಂಕ್ ದಾಲ ತುಯ್ಯರ್ಲಿ ಇಜ್ಜಿ ಸುಮಾರು ಜನ ಹಾಯ್ ಬಂದ್ರೆ ಬಂತೇರು ಬೊಕ ಫಸ್ಟ್ ಟೈಮ್ ಪೂರ ಕೆಲವು ಕಮೆಂಟ್ ಪಾಡ್ನಕ್ಲುಲ್ಲೇರು ಅಕ್ಲೆಗ್ ಹಾಯ್ ಪಣ್ಣಕ್ಲೆ ಹಾಯ್ ಪಂಜನಕ್ಲೆ ಬೇಜಾರವಿ ಮಾತೆರೆಗ್ಲ ಹಾಯ್ ಪನ್ಪೇರು ಫಸ್ಟ್ ಟೈಮ್ ಕಮೆಂಟ್ ಪಾಡ್ದು ಎಂಕ್ಲೆ ದಾಲ ಪಂಡಿಜರ್ ಬಂದು ಸೊ ಏನು ಬೇಗ ಬರೆದಿಪ್ಪ ಏರ್ ಮಾತ ಹಾಯ್ ಪನ್ಪೇರು ಅಂದ್ರೆ ಪ್ರಪ ಪನ್ಪೆ ಶೀತ ಆತನ ಎಂಕ್ಲ ಬಾ ಓಕೆ ಫಾಸ್ಟ್ ಹಾಯ್ ಪನ್ನೊಂದು ಪೋಪೆ ಏರ್ಲ ಬೇಜಾರು ಮನ್ ಕೊಡ್ಚಿ ಯಾನು ನೋಟ್ಸ್ ಎಂಚು ನಮ್ಮ ಬಾಯ್ ಹಾಟ್ ಎಂಚು ಒಪ್ಪಿಸಾವದು ಅಂಚು ಒಪ್ಪಿಸಾವಂದಿಲ್ಲ ನೆನ್ ನೋಡ್ಸಿ ಗಂಟೆ 5 ನಿಮಿಷ ಉಂಡು ಅಂಚ ಬೇಗ ಯಾನು ಓದೊಂದು ಪೋಪೆ ಹಾಯ್ ಡಿಂಪಲ್ ಪಂತೇರು ನಿಕ್ಕಲು ಅಮ್ಮ ಪಪ್ಪ ಮಗೆ ಫ್ರೆಂಡ್ಲಿ ಆದುಲ್ಲಾರು ಫ್ಯಾಮಿಲಿ ಪಂಡ ಇಂಚ ಒಪ್ಪೊಡಕ್ಕ ಮಸ್ತ್ ಖುಷಿ ಆಪುಂಡು ನಿಕ್ಲೆಂತು ಎರಡಿನ ಬ್ಲಾಗ್ಗೆ ಅನಿ ಏಪಲ ಕಾತಂದಿರ್ಪೇರು ಬ್ಲಾಗ್ ಪಂಡ ಇಂಕ ತೂಪುನ್ ಪಂಡ ಮಸ್ತ್ ಇಷ್ಟ ನನ್ ಬಂತೇರು ಥ್ಯಾಂಕ್ ಯು ಸೋ ಮಚ್ ಡಿಂಪಲ್ ಹಾಯ್ ಡಿಂಪಲ್ ಅಂಚೆನೆ ಅಶ್ವಿನಿ ಶೆಟ್ಟಿ ಹಾಯ್ ಅಶ್ಮಿತಾ ಹಾಯ್ ಆಕಾಶ್ ಹಾಯ್ ವಿನುತಾ ಹಾಯ್ ಹೇಮ ಶೆಟ್ಟಿಗಾರ್ ಹಾಯ್ ಉಷಾ ಪ್ಲಸ್ ಹಾಯ್ ಸುಷ್ಮಿತಾ ಪೂಜಾರಿ ಹಾಯ್ ಸರಸ್ವತಿ ಹಾಯ್ ನಿಶಾ ಶೆಟ್ಟಿ ಫ್ರಮ್ ದುಬೈ ಆರು ದುಬೈರ್ದನ್ನ ಚಾನಲ್ ವಾಚ್ ಮಂತದವರಿಗೆ ನನ್ನ ಪೂರ ವ್ಲಾಗ್ಸ್ ತೂಪೇರಿಗೆ ಥ್ಯಾಂಕ್ ಯು ಸೋ ಮಚ್ ನಿಶಾ ಶೆಟ್ಟಿ ಹಾಯ್ ನಿಶಾ ದಿವ್ಯಾ ಹಾಯ್ ಬಾಲಕೃಷ್ಣ ಹಾಯ್ ಅರ್ಪಿತಾ ಗೌಡ ಹಾಯ್ ರಾಜೇಶ್ ಸಾಲ್ಯನ್ ಜಾತ್ರೆಗೆ ಇದ್ದರು ಮೂಡ ಬಿದ್ರಿದ ಓಕೆ ತೂಕ ರಾಜೇಶ್ ದಾದ ಬಂದು ఒక ಬಾಲಕೃಷ್ಣ ಪೂಜಾರಿ ಬೊಕ ರಾಜೇಶ್ ಸಾಲ್ಯ ನೀರು ಪಾತೆರುನ ಶೋಕಕ್ಕ ಖುಷಿ ಆಪುಂಡು ಅಂತೆ ಥ್ಯಾಂಕ್ ಯು ಸೋ ಮಚ್ ಬಾಲಕೃಷ್ಣ ರಾಜೇಶ್ ಶಶಿಕಲಾ ಕಂಚನ್ ಜಾಬ್ಗೆ ಪೋಂದುಲ್ಲರಿಗೆ ಆರು ಜಾಬ್ಗೆ ಬತ್ತದು ಬೇಲೆ ಮಲ್ಪನಾಗ ಎನ್ನ ವ್ಲಾಗ್ ನಾಂದಿದ್ದು ಒಂದು ಬೇಲೆ ಮಲ್ತದ್ದು ಬೇರಿಗೆ ಆತು ಖುಷಿ ಆಪುಂಗೆ ಎನ್ನ ವ್ಲಾಗ್ ತೂಪುನ್ ಪಂಡ ಥ್ಯಾಂಕ್ ಯು ಸೋ ಮಚ್ ಶಶಿಕಲಾ ನಿಕಲಪುರ ಈ ಮೋಕೆಗೆ ಗಗನ್ ಸಾಲ್ಯನ್ ಹಾಯ್ ಸತ್ಯ ಪೂಜಾರಿ ಹಾಯ್ ಕವಿತಾ ಕವಿ ಅರ್ನ ಮೆಗ್ದಿ ಶ್ವೇತಾ ಅಂಚೆರೆ ಮೆಗ್ಗೆ ನಿಶಾಂತ್ ಹಾಯ್ ಶ್ವೇತಾ ಹಾಯ್ ನಿಶಾಂತ್ ಅಂಚೆನೆ ಹಾಯ್ ಕವಿತಾ ಶಿಶಿರಾ ಎಸ್ ಎ ಆರು ದಾದನ ಪಂತೆ ಶಿಶಿರಾ ಎಸ್ ಎ ಜಾತ್ರೆಯಲ್ಲೇ ಇದ್ದೀನಿ ನಾನು ಅದಾದನಲ್ಲೇ ಇದ್ದರು ಓಕೆ ಹಾಯ್ ಶಿಶಿರಾ ಬೊಕ ಶುಭಾ ನಾಗೇಶ್ ಮೂಡವೆದ್ರಡ್ದು ಹಾಯ್ ಬನದು ಹಾಯ್ ಶುಭಾ ಶೈಲು ಹಾಯ್ ಗಿರಿಜಾಗಿ ಹಾಯ್ ಶರೀಫ್ ಫೈರೋಜಾ ಹಾಯ್ ಬೊಕ ಸೂರ್ಯಕಲಾ ಹಾಯ್ ಅಶ್ವಿನಿ ಧನ್ರಾಜ್ ಹಾಯ್ ರೋಹಿತ್ ಕೋಟ್ಯನ್ ಹಾಯ್ ಅಮಿತಾ ಕಂಚನ್ ಏನು ಸ್ಮೈಲ್ ಮಲ್ಪನ ಖುಷಿ ಆಪುಗೆ ನನ್ನ ಲಾಫ್ ಸೂಪರ್ಗೆ ಥ್ಯಾಂಕ್ ಯು ಸೋ ಮಚ್ ಅಮಿತಾ ನಿಶು ಪೂಜಾರಿ ಹಾಯ್ ಮುಬಿನಾ ಮುಬ್ಬಿ ಹಾಯ್ ಮಮತಾಜ್ ಅರುಣ್ ಹಾಯ್ ಜ್ಯೋತಿ ಹಾಯ್ ಅಕ್ಷು ಶಿವು ಹಾಯ್ ಆರ ಡುಬೈರ್ದು ಬಂಜಿಬೇನೆ ಗೊಂಜಿ ಪನ್ಲೆ ಅಂತ ಪಂತೇರು ಖಂಡಿತ ನೀನು ಮನ್ಪುರಟ್ ಇತ್ತೆ ಅವರೇ ಮೆಡಿ ಬಟ್ ಎಂಕ್ ಒಂಚೂರು ಆರ್ಲ ಒಂಚೂರು ಅಪ್ಸೆಟ್ ಇತ್ತೇರು ಆರು ಖುಷಿಟ್ ಜಾಲಿ ಮಲ್ತೊಂದು ಪಾತೆರು ಒಂದು ಇತ್ತೆರಡ ಮಾತ್ರ ಎಂಕ್ ಓಲ ಮನಸ್ಸಿಪ್ಪುಡು ಈಜಿನ ಎಂಕ್ ಓಲ ಒಂಜಿ ಮನಸ್ಸು ಎಪ್ಪುಜಿ ಮೂಡುಲಪ್ಪುಜಿ ಆಂಡ ಡಲ್ ಇಪ್ಪೆ ಬಾರಿ ಬಂಗುಡಿಂತ ವ್ಲಾಗ್ ಮಂತೀನಿ ನಿಕುಲರ ಮಿಸ್ ಮನ್ಪುವರು ಬಂದು ಅಂಚಾಗಿ ನಾನು ಆ ರೆಮಿಡಿ ಮನ್ಪೆರೆ ಪೋಯಿಜಿ ಅಕ್ಷು ಖಂಡಿತ ಈ ವಾರಡ ಅವು ರೆಮಿಡಿ ಮಂತ್ ಪಾಡುವೆ ಎನ್ನ ವ್ಲಾಗ್ ಡತ್ತ ಬೇತೇನೆ ಒಂಜಿ ಮಂತ್ ಪಾಡುವೆ ವೆಯ್ಟ್ ಮಂತ್ಲೆ ಅಂಚೆನೆ
ಹೇಮಾವತಿ ಶೆಟ್ಟಿ ಹಾಯ್, ಅಭಿಷೇಕ್ ಪೂಜಾರಿ ಹಾಯ್, ಉಮೇಶ್ ಕುಲಾಲ್ ಹಾಯ್, ಪಲ್ಲವಿ ಹಾಯ್, ಭವ್ಯ ಎನ್ ಹಾಯ್, ಅಶ್ವಿನಿ ಹಾಯ್, ಮಮತಾ ದಿನೇಶ್ ಹಾಯ್, ಮಾಲತಿ ಹಾಯ್, ರೇಖಾ ಸತೀಶ್ ಹಾಯ್, ಅಶ್ವಿನಿ ಎ ಹಾಯ್, ಸುಜಾತಾ ಸಲೀನಾ ಹಾಯ್, ಪವಿಡಿ ಹಾಯ್, ಗೀತಾ ಕೆ ಹಾಯ್, ಅರುಣಾ ಗಣೇಶ್ ಹಾಯ್, ಕಿಶೋರಿ ವಿಜಯ್ ಹಾಯ್, ವಿಂದ್ಯಾ ಶೆಟ್ಟಿ ಹಾಯ್, ಸಂಧ್ಯಾ ತ್ರಿಷಾ ಹಾಯ್, ದೀಪಕ್ ಹಾಯ್, ಸಚಿತಾ ಹಾಯ್, ಮಹೇಶ್ ಹಾಯ್, ಬಬಿತಾ ಅವಿನಾಶ್ ಹಾಯ್, ಆದ್ಯ ಶೆಟ್ಟಿ ಹಾಯ್, ಪ್ರವೀಣ್ ಹಾಯ್, ವಸುಧಾ ಆಚಾರ್ಯ ಫ್ರಮ್ ಮುಂಬೈ ಹಾಯ್, ವಸುಧಾ, ರಜಾಕ್ ಮಲ್ಲಾರ್ ಹಾಯ್, ಶಿಲ್ಪಾ ಪೂಜಾರಿ ಹಾಯ್, ಜೆ ಪಿ ಹಾಯ್, ಪ್ರತಿಭಾ ಹಾಯ್, ಲತಾ ಸತೀಶ್ ಹಾಯ್, ಬಶೀರ್ ಬಚ್ಚಿ ಹಾಯ್. ಆರ್ ಇರೆಗ ಆಯ್ನಾತು ಬೇಗ 1 lakh ಸಬ್ಸ್ಕ್ರೈಬರ್ಸ್ ರೀಚ್ ಆಲೆ ಅಕ್ಕ. ಗಾಡ್ ಬ್ಲೆಸ್ ಯು ಅಕ್ಕ. ಇನ್ನು ಬ್ಲಾಗ್ಸ್ ಖುಷಿ ಹಾಕೊಂಡು ಒಂಜಿ ದಿನಾಟು ಸುಮಾರು ಕಮೆಂಟ್ ಬರ್ದಿರು ಬಶೀರ್ ಬಚ್ಚಿ. ಥ್ಯಾಂಕ್ ಯು ಸೋ ಮಚ್ ಬಶೀರ್. ಸಮೀಕ್ಷಾ ಹಾಯ್, ಮ್ಯಾಂಗ್ಳೂರು ಉಡುಪಿ ಹಾಯ್, ಜೀವಿತಾ ಪೂಜಾರಿ ಹಾಯ್, ಮಾತೆರೆಗ್ಲ ಹಾಯ್, ಬೊಕ ಮಾತೆರೆಗ್ಲ ಬಿಗ್ ಹಾಯ್, ಮಾತೆರೆಗ್ಲ ಲಾಟ್ಸ್ ಆಫ್ ಲವ್ ಬೊಕ ಅಂಚನೆ ಥ್ಯಾಂಕ್ಸ್ ಅ ಲಾಟ್. ಈ ವ್ಲಾಗ್ನ ಈ ರಾತ್ರಿಗೆ ಎಂಡ್ ಮಲ್ಪೆ ತೂಕದಾದ ಹಾಕೊಂಡು ಬಂದು ಬೊಕ ಓಕೆ ಬಾಯ್ ಬಾಯ್. ಇದೇ ಮುಟ್ಟ ಬತ್ತರ ಅಂಚೆನೆ ನಿಕಲ ಈತು ಸಪೋರ್ಟ್ ಮನ್ಪುನಕುಲು ನಿಕಲು ಒರಿತು ಓಡಿಸಿ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆಲ್ಲ ಶೇರ್ ಮಂತಂತೆ ಜಾಸ್ತಿ ಜನ ತೂಪುಲಕ ಮಂತ್ಲೆ ನಿಕಲ ಸಪೋರ್ಟ್ ಹೆಂಗೆ ಏಪಲ ಬೋಡು ನಿಕುಲು ಇಜ್ಜಿಲ್ಲ ಯಾನ್ ಇಜ್ಜಿ ಅಂಚೆನೆ ಶೇರ್ ಮನ್ಪುಲೆ ಅಂಚೆನೆ ಲೈಕ್ ಕೊರ್ಲೆ ಅಂಚೆನೆ ಏಪಲ ಕಮೆಂಟ್ ಮಲ್ಪುನಕುಲು ಮಲ್ತೊಂದುಪ್ಲೆ ನಿಕಲ ಕಮೆಂಟ್ ನಾನು ಕಾತೊಂದುಪ್ಪೆ ಯಾನ್ನ ಮಿಸ್ ಮನ್ಪೆ ಇನಿ ಆರ್ದಾನೆ ಕಮೆಂಟ್ ಬಾರ್ದಿಜೇರು. ಭವ್ಯ ಯಾನ್ 2-3 ದಿನದಿಂಚಿ ಕಮೆಂಟ್ ಬಾರ್ದಿಜೇರು. ಭವ್ಯ ಯಾನ್ ದಾನೆ ಪಾಡ್ದಿಜರಿ ಅಂದು ಯಾನ್ ಮುರಾನಿಡ್ದಿಂಚಿ ಎನ್ನೊಂದಿತ್ತೆ ಫೈನಲಿ ನೀ ಪಾಡಿಯರೆ ಖುಷಿ ಆಂಡ್ ಅಂಚೆನೆ ಪೊಸ ಬೇರು ಪಾಡಮಿನ ಕುಲ್ಲ ಪಾಡ್ಲೆ ಎಂಕಲ ಗೊತ್ತಾ ಪುಣ್ಣಿಗುಲು ಏರ್ ಮಾತಾ ವಾಚ್ ಮಂತಂದುಲ್ಲಾರು ಬಂದು ಅಂಚ ಕಮೆಂಟ್ ಪಾಡ್ಲೆ ನಿಕುಲ್ಲ ದಾಂಡಲ ಪಾಡ್ಲೆ ಹಾ ಎತ್ತಲ ದಾದ ಬಾಯಿ ಆಂಡಲ ಪಾಡ್ಲೆ ಎಂಚಿನಾಳ ನೀ ಕಮೆಂಟ್ ಪಾಡ್ಲೆ ಬಂಚೆನೆ ಇಷ್ಟ ಆಂಡ ಲೈಕ್ ವರ್ಲೆ ನಾನು ಒತ್ತಾಯ ಮಂತುಜಿ ಬೊಕ್ಕ ತಿಕ್ಕಗ ನಂಜಿ ಹೊಸ ವೀಡಿಯೋದೊಟ್ಟಿಗೆ ಅಡೆ ಮುಟ್ಟ ನಿಕುಲ್ಲ ಕಪ್ಲೆ ಯಾನ್ಲ ಕಪ್. ಟೇಕ್ ಕೇರ್, ಬಾಯ್ ಬಾಯ್, ಲವ್ ಯು ಆಲ್. ಈ ಆಟದ ನೋಡಿ ಬಲ ಹೋಗಿ ಜಪ್ಪಗ ತೆಕ್ಕೋ